ನಮಸ್ತೆಕ್ಲೆಲ್ಲ ಸೊಲ್ಮೆಡು ಯಾನ ಚಂದ್ರಿಕಾ ಅನ್ನಪೂರ್ಣೆ ಕಿಚನ್ಗೆ ನಿಕ್ಲೆ ಮಾತಿರೆಲ್ಲ ಮೂಕೆಡ್ ಎತ್ಕೊಂಡಲ್ಲ ಇನಿ ನಮ್ಮ ಮುಲ್ಪ ತಿತ್ತಿದ ಒಂಜಿ ಗಸಿ ಮಲ್ತೊಂದುಲ್ಲ ಒಂಜಿ ಬೇತೆ ರೀತಿಯ ಗಸಿ ಮಲ್ತೊಂದುಲ್ಲ ವೆಂಚ ಮಲ್ಪುನೊಂದು ತೂಕ ಬಲೆ ಒಂಜಿ ಪ್ಯಾನ್ ಎತ್ತುಲೆ ಬೆಚ್ಚವರದಿಯೆ ಐಕ್ ಫಸ್ಟ್ ಎಣ್ಣೆ ಯಾಮೂಲ್ ತಾರದೆಣ್ಣೆ ಯೂಸ್ ಮಲ್ದೆ ನಿಕ್ಕುಲು ಓ ಅಡಿಗೆ ಯೂಸ್ ಮಲ್ಪರ ಅವೇನೆ ಪಾಡ್ಲೆ ಬೊಕ ಮುಂಚಿ ಆತ ಖಾರ ಹೆಜ್ಜೆ ಅಂತ ಜಾಸ್ತಿ ದಿತ್ತಂದೆ ನಿಕ್ಲು ಖಾರ ಇತ್ತನಂತೆ ಕಮ್ಮಿ ಮುಂಚಿ ದಿತ್ತಂದೆ ನಿಕ್ಲು ಏತ್ ಬೋಡ ಅದು ಖಾರ ಎಡ್ಡೆ ಮುಂಚಿ ಒಂಜಿ ಪೀಸ್ ಎಲ್ಯ ಚಕ್ಕೆ ಜಾಸ್ತಿ ಪಾಡೋರ್ಚಿ ಚಕ್ಕೆದ ಪೀಸ್ ಎಲ್ಯ ಯಾವು ಒಂದೊಂಚೂರು ಫ್ರೈ ಮಲ್ತಿಕಿನ ಒಂಜಿ ಎಲೆನ್ ಮರಿ ಬೆಳ್ಳುಳ್ಳಿ ಒಂದೆಲ್ಲ ಚೂರಿಂಚ ಫ್ರೈ ಮಲ್ಪೊಡು ಗ್ಯಾಸನ್ನು ಲೋ ಫ್ಲೇಮ್ ಹಿಡ್ದಿತ್ತೆ ಇದು ನೆಕ್ಸ್ಟ್ ಮೆತ್ತೆ ಚೂರು ಒಂಜಿ ಅರ್ಧ ಸ್ಪೂನ್ ದಾತು ಮೆತ್ತೆ ಅವೆಲ್ಲ ಚೂರು ಫ್ರೈ ಮಲ್ತದ್ದು ನೆಕ್ಸ್ಟ್ ನಮ್ಮ ಜೀರಿಗೆ ಒಂಜಿ ಸ್ಪೂನ್ ದಾತು ನೆಕ್ಸ್ಟ್ ಮುಲ್ತಲೆ ಚೂರು ಬೇರ್ ಸೊಪ್ಪು ಪಾಡ್ಯೆ ಇತ್ತು ಒಂಜಿ 2 ಸ್ಪೂನ್ ದಾತು ಕೊತ್ತಂಬರಿ ಒಂದೆಲ್ಲ ಅಂಚನೆ ಫ್ರೈ ಮಲ್ತದ ಆಯಿ ಕೂಡ ನಮ್ಮ ನೆಕ್ಸ್ಟ್ ಚೂರೇ ಚೂರು ಒಂಜಿ ಪಿಂಚಿದಾತು ಓಮ ಅವೆಲ್ಲ ಪಾಡ್ದಿಂಚ ಫ್ರೈ ಮಲ್ಪುಗ ಬೊಕೊಂಜಿ ಎಲ್ಯ ಪೀಸ್ ಶುಂಠಿ ಒಂಜಿ ಎಲ್ಯ ನೀರುಳ್ಳಿ ಈತ್ ಪಾಡ್ದು ಫ್ರೈ ಮಲ್ಪುಗ ಒಂಜಿ 5 ನಿಮಿಷ ಇಂಚ ಫ್ರೈ ಮಲ್ತಿಗಿನ ನೆಕ್ಸ್ಟ್ ನಮ್ಮನೆಕ್ ತಾರೈ ಪಾಡೋಡು ತುಲೆ ಒಂಜಿ ಕಪ್ ದಾತು ತಾರೈ ಒಂದೆಲ್ಲ ಚೂರು ನಮ್ಮ ಫ್ರೈ ಮಲ್ಪೊಡು ತುಲೆ ಒಂದು ಫ್ರೈ ಆಂಡ್ ಯಾವು ನಮ್ಮ ಗ್ಯಾಸ್ ಬಂದು ಮಲ್ಪುಗ ಏರ್ ಮಾತ ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತು ಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತು ಬೆಲ್ ಬಟನ್ ಪ್ರೆಸ್ ಮಲ್ತು ಆಲ್ ಪಂದು ದೇಲೆ ಇದು ನೆಕ್ಸ್ಟ್ ಮುಲ್ತುಲೆ ನಾನು ಕೆತ್ತಿದ್ದೆ ತೊಂದೆ ಮುಲ್ಪ ಒಂಜಿ ಒರಂಬ ಕೆತ್ತಿ ಉಂಡು ಒರಂಬ 10 ಕೆತ್ತಿ ಉಂಡು ಇದು ನೆಕ್ಸ್ಟ್ ನಮ್ಮ ಒಂದೇನು ಚೌಲಿ ಆಯಿನ ಪೂರ ಮುಂಚಿ ಸಾಮಾನನ್ನು ಪೂರ ನಮ್ಮ ನೆಕ್ಸ್ಟ್ ಮಿಕ್ಸಿ ಜಾರ್ಗೆ ಪಾಡ್ದು ಸಣ್ಣ ಕಡೆದು ಪತರೋಡು ಎಲ್ಯ ಪೀಸ್ ಪುಳಿ ಪಾಡಿಯೆ ಇದು ನೀರು ಪಾಡ್ದು ನಮ್ಮ ಒಂದೇನು ಸಣ್ಣ ಕಡೆದು ಪತರ್ಕ ಇತ್ತುಲೆ ಒಂದು ಆಂಡ ಸಣ್ಣ ಒಂದು ಸೈಡ್ ಇಪ್ಪಡು ಇದು ಗ್ಯಾಸ್ ಒಂಜಿ ಬಿಸಲದೆಯೇ ಐಕ್ಯಾನ್ ಒಂಜಿ ಸ್ಪೂನ್ ದಾತು ಎಣ್ಣೆ ಪಾಡಿಯ ಇದು ಒಂಜಿ ನೀರುಳ್ಳಿ ಕಟ್ ಮಲ್ತಿ ಒಂದಿನ ಚೂರು ಫ್ರೈ ಮಲ್ಪುವೆ ಈತೆ ಮೂಲ್ನೆಕ್ ಕಾಯಿ ಮುಂಚಿ ಪಾಡಿಯ ಅವೆಡ್ ಬೊಕ್ಕ ಒಂಜಿ ಟೊಮೆಟೊ ಕಟ್ ಮಲ್ತಿ ಒಂದಿನ ಪಾಡಿಯ ಅವೆಲ್ಲ ಚೂರಿಂಚ ಫ್ರೈ ಮಲ್ಪುಗ ಈತೆ ಮುಲ್ಪತುಲೆ ಮಂಜಲ್ದ ಪೊಡಿ ಪಾಡ್ದು ಚೂರು ಫ್ರೈ ಮಲ್ಪುಗ ನಿಗ್ಲಿಗೆ ಈ ಎನ್ನ ರೆಸಿಪಿ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ತು ಎಂಚಾತನಂದು ಪನ್ಲೆ ಈತೆ ಮುಲ್ಪತುಲೆ ಉಪ್ಪು ನಿಕ್ಲ ಟೇಸ್ಟ್ಗೆ ಅನುಸಾರ ಉಪ್ಪು ಪಾಡ್ಲೆ ಬೊಕ್ಕ ಪೂರಕಲೆಲ್ಲ ಶೇರ್ ಮಲ್ಪರೆ ಮರ ಪೊರ್ಚಿ ಈತೆದುಲೆ ಮುಲ್ಪ ಅರೆಪ್ಪು ಕಡೆದು ದೀತಿನ ಅರೆಪ್ಪುಲ್ಲ ಪಾಡ್ದು ಚೂರು ಫ್ರೈ ಮಲ್ಪುಗ ಇಂಚ 2 ನಿಮಿಷ ಫ್ರೈ ಮಲ್ಪುಗ ತುಲೆ ಈತ ಒಂಚೂರು ಫ್ರೈ ಆಗಿ ಗುಡ್ಲೆ ನಮ್ಮ ನೆಕ್ಸ್ಟ್ ನೀರು ಪಾಡೋಡು ಅವು ಮಿಕ್ಸಿ ಜಾರನ್ನು ಚೂರು ತೊರಲ್ತದು ಕೊಟ್ಟುಗ ಒಂಜಿ ಗ್ಲಾಸ್ ನೀರು ಪಾಡಿಯೆ ಅವಿನ ಇತ್ತನೆಕ್ ಕೂಟುಬೆ ಬೊಕ್ಕ ನಮ್ಮ ಅರೆಪ್ಪೊಂದು ತೂದು ನೀರು ಬೋಡಾಂಡ ಚೂರು ಪಾಡೋಲಿ ತುಲೆ ನೀರು ಚೂರು ನೀರು ಪಾಡಿಯನ ಅರೆಪ್ಪು ದಪ್ಪ ಉಂಡು ಪಂಡದು ಈತ್ ಹದ ಇಪ್ಪಡಿ ಯಾರು ನಮ್ಮ ಒಂದೇನು ಮುಚ್ಚಳ ಮುಚ್ಚಿದು ಕೊದ್ಯರ ಬಿಡ್ಕ ಒಂದು ಸರಿ ಕೊದ್ಯಡು ಇತದುಲೆ ಅವು ಕೊದ್ಯೊಂದುಂಡು ಅರೆಪ್ಪು ಈತೇನ ಬೊಕ್ಕೊಂದು ಸೈಡ್ ಒಂಜಿ ಪ್ಯಾನ್ ದಿಯೆ ಐಕ್ ಚೂರು ಎಣ್ಣೆ ಪಾಡ್ದು ಪ್ಯಾನ್ ಬೆಚ್ಚಾಕಿನ ಇಂಜತುಲೆ ದೆತ್ತಿನ ಕಟ್ ಮಲ್ತದು ಮೈಪೊಡು ಒಡೆತದು ನಮ್ಮ ಮಂಜಲ್ ಪುಡಪರೆ ಬಲ್ಲಿ ಕಾಲಿ ಇಂಚ ಇದತುಲೆ ಒಂದೇನು ಕೆತ್ತಿನ ಒಂಜಿ ಚೂರು ಬೆಚ್ಚಾಕನ ದೆತ್ತದು ಆ ಗಸಿಕ್ ಪಾಡೋಡು ಅಂಚೆನಿತುಲೆ ನಾನೊಂಜಿ ಕೆತ್ತಿಲ್ಲ ಅಂಚನೆ ದರ್ತ ಪಾಡೊಂದುಲ್ಲ ಸೇಮ್ ನಮ್ಮ ಮಂಜಲ್ ದರಿಯರೆ ಬಲ್ಲಿ ಖಾಲಿ ಚೂರು ಬೆಚ್ಚಾಕಿನ ನಮ್ಮ ಇಂಚತುಲೆ ಕೆತ್ತಿನ ದೆತ್ತದು ಸಾರಿಗೆ ಪಾಡೋಡು
ಅವು ಭಾರಿ ಶೋಕ ಆಪುಂಡು ಬೊಕ ಕೆತ್ತಿ ನಮಕ್ ಇಂಚ ಡೈರೆಕ್ಟ್ ಮೈತಂಡ ಪುಡದು ಪೂರ ಸ್ಪ್ರೆಡ್ ಆಪುಂಡು ಇಡೀ ಕೆತ್ತಿಲ ತಿಕ್ಕುಜಿ ಕರೆಕ್ಟ್ ಅದು ಇಂಚ ಮಲ್ತಂಡ ಕರೆಕ್ಟ್ ಅದು ಕೆತ್ತಿ ಚೂರ್ಲಾ ಪೊಡಿ ಆಪುಜಿ ಅಂಚನೆ ಶೋಕುಲ ಆಪುಂಡು ಕಚ್ಪು ನಿಗುಲು ಖಂಡಿತವರ ಟ್ರೈ ಮಲ್ಪಲೆ ಇಂಚ ಬೊಕ ನಿಕ್ಲಿಗ್ ಎಂಚ ಆತನ ಇಷ್ಟ ಆಂಡ ಆತನ ಇಷ್ಟ ಆಯ್ಜ ಅಂದು ಎಂಕ ಪನ್ಲೆ ಕಮೆಂಟ್ ಮಲ್ತದ ಇಷ್ಟ ಆಯ್ಜಿನ ದಾಯಿಗೆ ಇಷ್ಟ ಆಯ್ಜಿ ಪಂದು ಪನಿಯರೆ ಮರ ಪೊರ್ಚೆ ಇದು ತುಲೆ ಇಂಚನೆ ನಾನು ಪೂರ ಕೆತ್ತೆಲ್ಲ ಪಾಡ್ಯ ಒಂಜಿ 10 ಕೆತ್ತಿತ್ತನೆ ಅವೇನು ಇಂಚನೆ ಮಲ್ತು ಗಸಿಕ್ ಪಾಡ್ಯ ತುಲೆ ಇತ್ತೊಂದು ಶೋಕು ಕೊದ್ಯೋನುಂಡು ಇಂಚನೆ ತುಲೆ ಏತು ಶೋಕು ಇಡೀ ಕೆತ್ತೆ ಭಾರಿ ಶೋಕಾದ ಬೈದನ ಮುಚ್ಚಲ ಮುಚ್ಚಿದ್ದು ಒಂದು 5 ನಿಮಿಷ ಬುಡ್ಕನಮ್ಮ ಲೋ ಫ್ಲೇಮ್ಡ್ ಇತ್ತದಲ್ಲೇ ಒಂದು ಭಾರಿ ಶೋಕು ಕೊದ್ದಿಂಡು ಯಾವು ನಮ್ಮ ಗ್ಯಾಸ್ ಬಂದ್ ಮಲ್ಪುಗ ತುಲೆ ಕೆತ್ತಿದ ಗಸಿ ಇಂಚ ನಿಗುಳುವರ ಖಂಡಿತ ಮಲ್ಪಲೆ ನಿಕ್ಲಿಗೆ ಪೂರ ಇಷ್ಟ ಅಂದು ಎನ್ನಿವೆ ಇದು ಏನೊಂದೇನು ಗ್ಯಾಸ್ ಬಂದ್ ಮಲ್ತದು ಇದೊಂದು ಪ್ಲೇಟ್ ಸರ್ವ್ ಮಲ್ಪತುಲೆ ವಾವ್ ಸೂಪರ್ ಅದು ಬೈದುಂಡು ಅಂಚನೆ ಟೇಸ್ಟ್ ಎಲ್ಲ ಸೂಪರ್ ಆಪುಂಡು ನಿಕ್ಲು ಬೋಡಾಂಡ ಕೊತ್ತಂಬರಿ ಸೊಪ್ಪು ಪಾಡೋಲಿ ಯಾನ್ ಮೂಲು ಪಾಡ್ದಜ್ಜಿ ಕೊತ್ತಂಬರಿ ಸೊಪ್ಪು ಬುಡ್ಚಿಂದು ಇದೇ ತುಲೆ ನಮ್ಮ ಕೆತ್ತಿ ಗಸಿ ರೆಡಿ ಆ್ಯಂಡ್ ತುಯರತ್ತ ಫ್ರೆಂಡ್ಸ್ ನಿಕ್ಲೆ ಮಾತರಿಗ್ಲ ಇಷ್ಟ ಆಂಡಂದು ಎನ್ನಿವೆ ಇಷ್ಟ ಆಂಡ ಲೈಕ್ ಕೊರ್ಲೆ ಅಂಚನೆ ಪೂರಗಲೆಲ್ಲ ಶೇರ್ ಮಲ್ತದು ನಮ್ಮ ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ ನಿಕ್ಲೆ ಮಾತರಿಗ್ಲ ಈ ಎನ್ನ ವೀಡಿಯೋ ತುಯಿನೇಕ್ ಮಸ್ತ್ ಧನ್ಯವಾದ ಅಂಚನೆ ನಾನು ಸುಮಾರು ವೀಡಿಯೋಸ್ ಅಪ್ಲೋಡ್ ಮಲ್ದೆ ಅವೆಲ್ಲ ವರ ತೂದು ಎಂಚಾತನಂದು ಎಂಕ್ ಕಮೆಂಟ್ ಮಲ್ತು ಪನ್ಲೆ